ಪಿದೊಡೊಂದು ಪೋತೆ ಬಾರಿ ಸ್ಟೈಲ್ ಬನ್ನಾಗ ಫುಲ್ಲು ಚಂಡಿ ಇಲ್ಲ ಅವಸ್ಥೆ ಈ ಅಜ್ಜ ನಡೆಯಲ್ಲಿ ಹೋದು ನೀ ಪ್ರಸಾದ ಮಾತಾಡ ಟೀಚರ್ಸ್ ಡೇ ಮೇರೆ ಅನ್ನೊಂಜಿ ಅನ್ನೊಂಜಿ ಆ್ಯಕ್ಟಿಂಗ್ ಒಂಜಿ ಲೆಪ್ಪುನು ಅಂಚ ಮೇರೆ ನಾನು ಒಂಜಿ ಶಾರ್ಟ್ಸ್ ಬಲ ಬಲ ಬಲಮೆ ಬೋರ್ಡ್ ನೆನಪುಂಡು ಸಾವು ನಮಸ್ತೆ ಮಾತೆಂಚಲ್ಲರು ಸೌಖ್ಯತ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲಾ ಫ್ಯಾಮಿಲಿ ವ್ಲಾಗ್ಸ್ ಇನ್ನಿತುಲೆ ಭಾರಿ ಸಮಯದ ಒಕ್ಕ ಒಂಜಿ ವರ್ಷ ಬತ್ತಂಡು ಈತ ಸಮಯ ಬೊಲ್ಕಿರಿ ಎತ್ತಂಡು ಆಂಡ ಈ ಸಲ ಭಾರಿ ಕಮ್ಮಿ ಪೋಯಿನ ವರ್ಷಕ್ಕೂ ಕಂಪೇರ್ ಮಂತನ ವರ್ಷ ಈ ಸಲ ಮಸ್ತ್ ಕಮ್ಮಿ ಆತಂಡು ಅಂಚೆ ಇನ್ನೊಂದು 8 ವರ್ಷ ಒಂಜಿ ದೊರೆಯಂಡು ಇತ್ತೊಂಜಿ ಅಂತೆ ಬುಟ್ನು ವರ್ಷ ಬುಟ್ನು ಅಂಚ ಬಕ್ಕ ಯಾನು ಪ್ರತಿ ತಿಂಗಳು ಒಂಜಿ ಕುತ್ತರ್ಗೆ ಒಂಜಿ ಪೋಪ್ಯಾನು ನಮ್ಮ ಒಂಜಿ ಅಜ್ಜನ ಒಂಜಿ ದರ್ಶನ ಪಡೆದು ಬರ್ಪ್ಯಾನು ಅಂಚ ಇತ್ತೆಲ್ಲ ಯಾನೊಂಜಿ ಕುತ್ತರ್ಗೊಂಜಿ ಪೋಂದುಲ್ಲೆ ಅಜ್ಜನೊಂಜಿ ದರ್ಶನವಂತ ಬರ್ಕ ಬಣ್ಣದು ಅಂಚ ಸೊ ಬಕ್ಕೊಂಜಿ ನಿಕ್ಲೆಗೆ ಏನು ಮುರಣಿ ಪಂದಿತ್ತೇನೆ ಎನ್ನ ಬರ್ಡೇಗೆ ಎನ್ನ ಕಸಿನ್ ಕೊರ್ತಿನ ಗಿಫ್ಟ್ ನಿಕ್ಲೆ ತೂಪ ಬಣ್ಣದು ಸೊ ಅಲ್ಲಿ ದಾದ ಕೊರ್ತಲು ಪಡೆದ ನಿಕ್ಲೆ ತೂಪ ತುಲೆ ಎನ್ನ ಈ ಮಗಿಲ ಒಂಜಿ ಸ್ಕೂಲ್ ಹಿಡ್ದು ಬತ್ತಿ ಇತ್ತೆ ಬತ್ತಿ ಅಂಚ ಇಂಬ್ಯಾಗ ರಜೆ ಉಂಡು ಆಗ ಮಲ್ಲಾಗ ರಜೆ ಇಜ್ಜಿಗೆ ಎಂದಮೆ ಆಗ ರಜೆ ಇಜ್ಜಿಗೆ ಆಗ ಮಲ್ಲಾಗ ರಜೆ ಇಜ್ಜಿಗೆ ಇಂಬ್ಯಾಗ ರಜೆ ಉಂಡು ಇಂಬ್ಯಾಗ ಐಕಾಯ ಪನ್ಪಿನಿ ಎಂಕ ರಜೆ ತಿಕ್ಕದು ಜಿಂದು ಇತ್ತೆ ಒಲ್ಲ ನೈಟ್ಗೆಲ್ಲ ವಾಟ್ಸಪ್ಡು ಮೆಸೇಜ್ ಬರಲ್ಲ ಚಾನ್ಸ್ ಉಪ್ಪು ರಜೆ ಬಣ್ಣದು ಅಂಚೆ ನಾನೊಂಜಿ ರಪರಪೊಂಜಿ ಮೀದು ಪಿದಾಡು ನಾನು ರೆಡಿಯೇ ತುಲೆ ಎನ್ನ ಕಸಿನ್ ಕೊಡ್ತೀನಿ ಡ್ರೆಸ್ ಬರ್ಡೇದ ಮುರಣಿದ ತುಲೆ ಬ್ಲೂ ಕಲರ್ ಎನ್ನ ಫೇವ್ರೇಟ್ ಕಲರ್ ಟಾಪ್ ಬ್ಯಾಕ್ ಕ್ಯಾಮೆರಾ ಪಾಡ್ದು ತುಪ್ಪವೇನ ಬಕ್ಕಾಲು ಒಂದು ಟಾಪ್ಲ ಬಕ್ಕ ಒಂದೊಂಜಿ ಪರ್ಫ್ಯೂಮ್ ಮುರಣಿ ಕೊಡ್ದಿತ್ತೀನಿ ನನ್ನ ಬರ್ಡೇಗೆ ಅಂಚ ಯಾನಿತ್ತು ಕುತ್ತರ್ಗೆ ಪಾರೆ ರೆಡಿ ಆತೆ ದೇಪಂಡು ಅಲ್ಪ ಆಫ್ಟರ್ 6:30 ಹಿಡಿದು ಬಕ್ಕ ಅಲ್ಪ ಎಲ್ಲ ಹೊಡಿಜ್ಜಿ ಲೇಡೀಸಿಗೆ ಅಂಚ ಫುಲ್ ಮಸರೊಡುಲ್ಲೇನು ಅಂಚೆ ಫೋನಾಗ ತುಲೆ ನಿಕ್ಲಿಗೆ ಒಂಜಿ ಅಲ್ಪ ಉಲೈಡ್ ಒಂದು ವೀಡಿಯೋ ಪುರ ಎಲ್ಲ ಹೊಡಿಜ್ಜಿ ಅಂಚೆ ಅಲ್ಪಾಡ್ದೆ ಇದೇ ಹಿಡ್ದೆ ನಿಕ್ಲಿಗೆ ತೂಪವನ್ನು ಪೋಪುನ ಒಂದು ಡ್ರೆಸ್ ಟಾಪ್ ಕೊಡ್ತೀನಿ ಒಂದು ಪ್ಯಾಂಟ್ ವೈಟ್ ಪ್ಯಾಂಟ್ ಆಲ್ರೆಡಿ ಇತ್ತು ಈ ಡ್ರೆಸ್ ಒಂಜಿ ಸೂಟ್ ಆಂಡು ಅಂಚ ಬಕ್ಕ ಮುರಣಿ ಯಾನು ಎನ್ನ ಹಸ್ಬೆಂಡ್ ಕೊಡಂಗಿ ಡ್ರೆಸ್ ತೆತ್ತು ಕೊಡ್ದಿತ್ತಿರತ್ತ ಗ್ರೀನ್ ಕಲರ್ಡ್ ಅವು ಯಾನು ಆ್ಯಕ್ಚುಲಿ ನಾನು ರೆಕಾರ್ಡೆಡ್ ತೂಪದೆ ಅವು ಬಕ್ಕ ಯಾನು ಎಡಿಟಿಂಗ್ ಬಂದಿರತ್ತ ಅಂಚ ಆ ಒಂದು ಕ್ಲಿಪ್ಪಿಂಗ್ಸ್ ಪೋಪುಂಡು ಅಂಚ ಸೊ ಯಾನು ಅವೇನು ಆ ಡ್ರೆಸ್ ನಾನು ಮೊಸರು ಕಡೆಗೆ ಒಪ್ಪುಣತ ಎಲ್ಲ ತೆಲ್ಲಂಜಿ ಅಪ್ಪ ಆ ಡ್ರೆಸ್ ಪಾಡುವೇನು ಸೊ ಇತ್ತೆ ಬಲಿ ಪೋಯಿ ಒಂಜಿ ಕುತ್ತರದ ಒಂಜಿ ದರ್ಶನ ಮಾಡ್ಬೇಕು ಓನಾಗ ಒಂಜಿ ಪಿದೊಡೊಂದು ಪೋತೆ ಬಾರಿ ಸ್ಟೈಲ್ ಬನ್ನಾಗ ಫುಲ್ಲು ಚಂಡಿ ಇಲ್ಲ ಅವಸ್ಥೆ ಈ ಅಜ್ಜ ನಡೆಯಲ್ಲಿ ಹೋದು ನೀ ಪ್ರಸಾದ ಮಾತಂದು ಬರ್ತೆ ಫುಲ್ಲು ಚಂಡಿ ಏನು ಕೊಟ್ಕೊಂತೀನಿ ಕೊನದಿಲ್ಲ ಫ್ರೆಂಡ್ಸ್ ಒಂದು ಕುತ್ತರದ ಅಜ್ಜನ ಪ್ರಸಾದ ಬೀಡ ಚಕ್ಕುಲಿ ಬೊಕ್ಕ ಒಂದು ಸೇವಂತಿಗೆ ಕೊಪ್ಪೇರು ಪ್ರಸಾದ ರೂಪಡು ಒಂದು ಎನ್ನ ಬಕ್ಕ ಒಂಜಿ ಬ್ಯಾಂಗ್ಳೂರ್ದ ಅಮ್ಮನ ಒಂಜಿ 2 ಜನತ ಒಂದು ಪರಕೆ ಸಣ್ಣದು ಬರ್ತೇನೆ ಬೀಡ ಚಕ್ಕುಲಿ ಪ್ರಸಾದ ಓನಾಗ ಬಾರಿ ಸ್ಟೈಲ್ ಡೇ ಪೋತೀನಿ ಪಿದೋದು ಬನ್ನಾಗ ಫುಲ್ಲು ಚಂಡಿ ಮುದ್ದೆನು ಅಂಚ ಮೇರು ಬಕ್ಕ ಅಲ್ಪ ಉಂಟೊಂದು ಬನ್ನೊಂದುಲ್ಲೇರು ಅಲ್ಪ ಬಸ್ ಸ್ಟಾಪ್ದು ಅಲ್ಪ ಒಂದು ಇಂಚಿನ ಒಂದು ನಿಕ್ಕೊಂಜಿ ರೈನ್ ಕೋಟ್ ಪತ್ತೊಂದು ಬರ್ರೆ ಆಪುಜ ಅಂತ ಪಂಡೇರು ಆಡ ಎಂಕಲ ನೆನಪಿಜ್ಜಿ ಪತ್ತೊಂದು ಪೋಯರೆ ನೆನಪಿಜ್ಜಿ ಆ ಫೋನಾಗ ಬರ್ಸ ಇಜ್ಜಾಂಡು ಆಡ ಮರಿಯಲ್ಲದ ಟೈಮ್ ಬರ್ಸ ಎಂಕ್ಲನ ಮಿಸ್ಟೇಕ್ ಉಂಡು ಮರಿಯಲ್ಲದ ಟೈಮ್ ಬರ್ಸದ ಪಂಡ ಎನಿ ಟೈಮ್ ಬರ್ಸ ಬರ್ಪುಂಡೆ ಅಂಚ ಗಾಡಿ ಬಂದಾಗ ಫುಲ್ಲು ಚಂಡಿ ಮುದ್ದೆ ಅಂಚ ಮಾರ್ಕೆಟ್ಗೆ ಒಂಜಿ ಪೋದು ಎಲ್ಲದ ಪೂರ ಪತ್ತೊಂದು ಬರ್ರೆ ಇತ್ತು ತರಕಾರಿ ಪೂರ ಫುಲ್ಲು ಚಂಡಿ ಆತನ ರೈನ್ ಕೋಟ್ಲ ಕೊನೋದು ಇಜ್ಜಾಂಡು ಅಂಚೆ ಬಕ್ಕ ಸೀದಾ ಇಲ್ಲಗೆ ಬರ್ತೀನಿ ಇತ್ತೆ ನಾನು ಫ್ರೆಶ್ ಆದು ನಾನು ಕೂಡ ಪೋಡು ಒಂಜಿ ಐತೆ ಬೋಪಿನಿ ನಾನು ಫುಲ್ಲು ಚಳಿ ಬತ್ತದು ಪೋತು ಫುಲ್ಲು ಚಂಡಿ ಅದು ಒಂಜಿ ಐತೆ ಬೋಪೇನು ರಾತ್ರಿಗೆ ಇಜಿನಾಳೆಲ್ಲ ಕಾಣೆ ಮಿನಿ ಪೋಪು ಮಾಡೋದು ಮಾರ್ಕೆಟಿಗೆ ಪೋದು ಬರೋದ ಅಂಚ ಅಣ್ಣೊಂಜಿ ಅಜ್ಜ ನಡೆ ಒಂಜಿ ಪೋದು ಒಂಜಿ ಖುಷಿ ಉಂಡು ಬಕ್ಕ ಯಾನೊಂಜಿ ನಟ್ಟನಗನ ಒಂಜಿ ಸೇವಂತಿಗೆ ಬುಳ್ಕಾದ ಊರುಂಡು ಒಂಜಿ ಅಜ್ಜನ ಒಂಜಿ ಆಶೀರ್ವಾದ ತಿಕ್ಕಣೆಂಕ ಅವು ಒಂಜಿ ಬಾರಿ ಖುಷಿ ಉಂಡು ಮಲ್ಲೆಜಿ ಈತ ಒಂಜಿ ಕೈಕರ ಹಾಕದು ಪೋದುಲ ಚಂಡಿ ಅದು ಬತ್ತನಲ್ಲ ಒಂಜಿ ಅಜ್ಜನ ಒಂಜಿ ಆಶೀರ್ವಾದ ತಿಕ್ಕಣ ಅವೇ ಒಂಜಿ ಖುಷಿ ಅಂಚ ಯಾನು ಇತ್ತೊಂಜಿ ನಾನೊಂಜಿ ಡ್ರೆಸ್ ಒಂಜಿ ಚೇಂಜ್ ಮಾಡ್ತೇನೆ ಹಾರ್ಲಿಕ್ಸ್ ಬೆಚ್ಚ ಹಾರ್ಲಿಕ್ಸ್ ಅದೇ ಬೂಸ್ಟ್ ಲೋನ್ಗೆ ರೊಟ್ಟಿಲ್ಲ ಮಿಕ್ಸಪ್ ಏನು ಸೈ ಮಾಡ್ಬೋದು ಒಂದೊಂದು ಕಪ್ಪುಗಳು ಆಗಲಿ ಒಂದೊಂದು ಕಪ್ಪುಗಳು ಆಗಲಿ ಖಾಲಿ ಬೆಚ್ಚ ಆಗಲಿ ಸಕ್ಕರೆ ಕನ್ನಡ ಚಳಿ ಬರ್ತದೆ ಹೋಗ್తుంది
ಎಲ್ಲ ಎಂಕ್ ಜ್ವರ ಬರ್ತಣ್ಣ ಎಲ್ಲ ನಮ್ಮ ಆಟಿಗೆ ಮಂಚಿಲ್ಲ ಕಣಿ ఇంకా రజగా ಇಕ್ಕ ರಜೆದ ಹೇಗಿಚ್ಚಿ ఏదే గుడ్ ವಾಟ್ಸಪ್ ರೀತಿ ಪಾಡೇರು ಮೇಲೆ ಮಂಜಿ ಸರ್ ಮಾರೆ ಮಂಜಿ ಸರ್ 12 ಗಂಟೆ ಬಕ್ಕ ಆಕ್ಟಿವೇಟ್ ಆಯ್ತು Horlicks. Correctly, Horlicks. The boost is the secret of my energy. ಒಂಚೂರು ಮನಿ ಪನ್ನೆ ಕುಲ್ವಾರ ಸೋನು ಇಡಲ್ಲ ಕೊಡಲ್ಲ ಅವು ಚಿಲ್ಡ್ ಎತ್ತದಿಲ್ಲ ಕೊಡಲ್ಲ ಅವು ಚಿಲ್ಡ್ ಎತ್ತದು ಬೆಚ್ಚ ಬೆಚ್ಚ ಎಂಕ್ಲೆ ಬೆಚ್ಚ ಬೆಚ್ಚನೆ ಬೋಡ್ ಮೇಲೆ ಅಜ್ಜನ ಕಂಡಿ ಮುತ್ತೆ ಅದು ಇದು ಸೋನು ದಿ ಇದು ಮುಕ್ಕಾಲು ನಂಬರ್ 1 ನಿಖಲು ಫ್ರೆಂಡ್ಸ್ ನಿಖಲು ಜಾಸ್ತಿ ತೂತು ಜರ ಮೇರೆ ನಮ್ಮ ಮುಕ್ಕಾಲು ನಿಖಲೆ ಖಾಲಿ ವೀಡಿಯೋ ಮೇರೆ ಪಾಪದ ಸೀನ್ ತೋಜನು ನನ್ನ ತೂಲಿ ವಾವಾ ನನ್ನದು ಏಸಬ್ರ ಫ್ರೆಂಡ್ ಒಂದು ಜಸ್ಟ್ ಒಂದು ಟ್ರಯಲ್ ಮಾತ್ರ ಸೋನು ಬಲ ಬೂಸ್ಟ್ ಇಕ್ಲಿ ಬೂಸ್ಟ್ ಎಂಕ್ಲೆಲ್ಲಾಡು ಒವೇ ಒಂಜಿ ಚಳಿ ಗಾಳಿ ಬರ್ಸಾವಡು ಎಂಕ್ಲೆಲ್ಲಾಡು ಒರಿಯ ಮಾತ್ರ ಒಂಜಿ ಬಿಲ್ಕುಲ್ ಅಂಗಿ ಮಾಡುಜಿ ಅವು ಏರಂದ ಪನ್ನಗೆ ಎನ್ನ ಎಲ್ಯ ಮಗೆ ಸೋನು ఆయన ಆ್ಯಕ್ಚುಲಿ ಪುದರ ಭವಿಷ್ಯ ಮಾಡೋದು ಎಂಕ್ಲು ಇಲ್ಲಡ್ಲೆ ಪುಲ್ ಸೋನು ಒಂದು ಬಲ ಬಲ ಬಲಮೆ ಬೋರ್ಡ್ ನೆನ್ಕೊಂಡು ಸಾವು ఏమైతే ఆయన వచ్చే వచ్చింది పాప చూడు ఫ్రెండ్స్ మురళిదొంజಿ ಕಾಮಿಡಿ ನಿಕ್ಲೆ ಪನ್ನೆರಡು ಎನ್ನೊಂಜಿ ಶಾರ್ಟ್ಸ್ ಉಂಡತಿ ಅಂಚೆ ಫಸ್ಟ್ ಟೈಮ್ ಮೇರೇನೆ ಅನ್ನೊಂಜಿ ಎನ್ನೊಂಜಿ ಆ್ಯಕ್ಟಿಂಗ್ ಒಂಜಿ ಲೆಪ್ಪುನು ಅಂಚ ಮೇರೆ ನಾನು ಒಂಜಿ ಶಾರ್ಟ್ಸ್ ಒಂಜಿ ಆ್ಯಕ್ಟಿಂಗ್ ಒಂಜಿ ಹಿಂದಿದ ನಿಕ್ಲೆಗ್ ಗೊತ್ತು ಒಂಜಿ ಆ್ಯಕ್ಟಿಂಗ್ ಅಂಚ ಐಟ್ ಒಂಜಿ ಪೋಪಿನೊಂಜಿ ಸೀನ್ ಉಂಡು ಅವೇನೊಂಜಿ ಐನ ಆಜಿ ಸಲ ಮನ್ಪದೇನ ಇದು ರೀಟೇಕ್ ಮಂತ್ ದೀರೆಗ್ಲ ಉಂದವು ಅರೆಗ ಆ್ಯಕ್ಚುಲಿ ಐಟ್ ಸೀನ್ ಉತ್ತಗ ಪೋಪುನ ಸೀನ್ ಅಪಗ ಪೋನಗೆ ಅಂಚ ಕುಟ್ಟುದು ಸುನಿ ಎಂದು ಪಂಪನ ಸೀನ್ ಮೇರೆಗೆ ಕನ್ಫ್ಯೂಸ್ ಆದ ಮೇರೆ ಅಲ್ಪನೆ ಉಂಟುದೇರಿ ಎನ್ನ ಡಯಲಾಗ್ ಪನ್ಪುನ ಉಂಟ ಎನ್ನ ಪಿರೋಡ್ ಉಂಟುದೇರಿ ನಿಕ್ಲು ಶಾರ್ಟ್ಸ್ ತೂಲೆ ಅವೊಂಜಿ ಸೀನ್ ಐದಕ್ಕ ಸುನಿ ಎಂದು ಪನ್ನಗ ಮೇರೆ ಬೋಲೋ ಒಂದು ಗಟ್ಟಿ ಬರೋ ನಿಂತದು ಆರ ಬೋಲೋ ಒಂದು ಮನೆಗೆ ಇಂಕು ಜೋರು ತೆಲ್ಕೆ ಬರೋ ನಿಂತದು ಆ ಬ್ಲೂಪರ್ ಸೀನ್ ನನ್ನ ದುಂಬುಗಳ ನಿಕ್ಲಿಗೆ ಮೇರಿನ ಸೀನ್ ತೂಯರ ತಿಕ್ಕೊಂಡು ನನ್ನ ಪ್ರತಿಯೊಂದು ಕೆಲವೊಂದು ಆ್ಯಕ್ಟಿಂಗ್ ಪೂರ ಮೇರೆನ ಲೆಪ್ಪೇನು ಸೊ ಮೇರೆ ಫಸ್ಟ್ ಟೈಮ್ ಆತ ಐದು ದುಂಬುದು ಒಂಜಿ ಎಂಕುಲ ಶಾರ್ಟ್ಸ್ ಇತ್ತು ನಂಜಿ ಎಂಕುಲು ರೆಡ್ ಜನಲ್ಲ ಬ್ಲ್ಯಾಕ್ ದ ಡ್ರೆಸ್ ಪಾಡ್ದು ಶಾರ್ಟ್ಸ್ ಅಪ್ಪ ಐಡಿಯಾ ನಂಜಿ DJ ಮನ್ಕೊಡು ಇಂಚ ಸೀನ್ ಬಂದ ಮೇರೆ ಒಂಜಿ ಕಾಲೇಜ್ ಜಸ್ಟ್ ತೂಪಿನ ಒಂಜಿ ಸೀನ್ ಇತ್ತು ನೈಟ್ ಇಂಚ ಮಂಪನ ಸೀನ್ ಮುರಳಿ ಜಟ್ಟು ಮೇರೆಗೆ ಪಂಡ್ರೆ ಇತ್ತನ ಬೋಲೋ ಪಂಡದು ಐದಾಗ ಪಕ್ಕ ಒಂಜಿ 10 ಇಂಚ ಪಂಪಿ ನಿಂತೀನಿ ಸೀನ್ ಅವೇನು ಮನ್ಪೇರ್ನೆ ಐದು ರೀಟೇಕ್ ಆತನು ಐದಕ್ಕ ಇಂಚೆಲ್ಲ ಮಂತೀರು ಎನ್ನ ಈ ಡೈಲಾಗ್ ಪನ್ನೇಟ ಕಾತುಂತದೇರಿ ಇಂಚಿನ ಬಿರಾವಡೆ ಎಂತದೇರಿ ಐದಕ್ಕ ಇಂಚೆಲ್ಲ ಆಂಡ ಆ್ಯಕ್ಟಿಂಗ್ ಬ್ರಾಂಡ ಅಪ್ಲೋಡ್ ಬ್ರಾಂಡು ಐದಕ್ಕ ಮೇರೆ 25 ಸಲ ಬರ್ತದು ಏತು ವ್ಯೂಸ್ ಬರ್ತದೆ ಏತು ಲೈಕ್ ಬರ್ತದೆ ಏತು ವ್ಯೂಸ್ ಬರ್ತದೆ ಏತು ಲೈಕ್ ಬರ್ತದೆ ನಮ್ಗೆ ಒಂದು ರಾತ್ರಿ ಬಲ್ಲೊಂದು ಯಾರು ತೂಪಿ ಮೇರೆ ರಾದ ಅನ್ಕೊಂಡು ಮೇರೆ ವ್ಯೂಸ್ ತೂಪಿಂಗೆ ವ್ಯೂಸ್ ತೂಪಿನಂತೆ ಎಂತ ಇಂಪ್ರೂವ್ಮೆಂಟ್ಸ್ ಆಕ್ಟಿಂಗ್ ಆರ್ನ ಆ್ಯಕ್ಟಿಂಗ್ ಇಂಪ್ರೂವ್ಮೆಂಟ್ಸ್ ಆಪಣ ತೂಪಿನ್ಗೆ ಅಂಚೋನಿ ಭಾರಿ ಕ್ಯೂರಿಯಾಸಿಟಿ ಮೇರೆ ಐದಕ್ಕೆ ಎಂಡ ಗಡಿ ಗಡಿ ಬತ್ತು ಪನ್ಪಿನಿ ಮುಂದೆ ನೆಟ್ ವ್ಯೂಸ್ ನನ್ನಲ್ಲ ಬೈಜಿಂದ ಐದಕ್ಕ ಐಟ್ ಏತು ವ್ಯೂಸ್ ಬೈಜಿಂದಿ 1.6K ಮುಟ್ಟ ಬೈದನು ಮಲ್ಲೇಜ್ ಎಟ್ಟೇನೆ ಇಂಪ್ರೂವ್ಮೆಂಟ್ಸ್ ಆತನು ಬಕ್ಕ ಪಾಪ ಅದು ಯಾನಡಲಂಜಿ ಅನ್ನ ಪ್ರತಿ ಸಲ ಒಂಜಿ ಆ್ಯಕ್ಟಿಂಗ್ ಮನ್ಪೆ ಡ್ಯಾನ್ಸ್ ಅವನು ಪುರ ಮನ್ಪೇನು ಅರೆಗೆ ಮಾತ್ರ ಒಂಜಿ ಫಸ್ಟ್ ಎಕ್ಸ್ಪೀರಿಯನ್ಸ್ ಅಂಚದು ಎಡ್ಡು ಟ್ರೈ ಮಾಡ್ದೇರು
ಅಂಚ ಬೊಕ ಮೇರ್ನ ಮೆದ್ದಿನ ಮಗಲ ಬರ್ತದೆ ಸೂಪರ್ ಆ್ಯಕ್ಟಿಂಗ್ ಬಂತಲ್ಲ ಯಾರು ಪಂಡೆ ತುಳಿಯ ಬಾಲೆಲ್ಲ ಬರ್ತದೆ ಸೂಪರ್ ಆ್ಯಕ್ಟಿಂಗ್ ಬಂತಲ್ಲಂದು ಅಂಚ ಒಂಜಿ ಕಾನ್ಫಿಡೆನ್ಸ್ ಲೆವೆಲ್ ಒಂಜಿ ಹೈ ಆತನಿತ್ತೆ ನನ್ನ ನೆಕ್ಸ್ಟ್ ಪೂರ ಎಂಕಲ್ ಒಂಜಿ ವೀಡಿಯೋಡು ನಿಕ್ಲೆ ಪೂರ ಮೆರ್ನಲ್ಲ ಆ್ಯಕ್ಟಿಂಗ್ ಒಂಜಿ ತೂಯರ ದಿಕ್ಕುಂಡು ನಾನು ಫುಲ್ ಸೆಟ್ ಮಂತು ಉಡ್ಪೆ ಮೆರೆಲ್ನ ಅಂಚ ಬೊಕ ಮಲ್ಲ ಅಂತೆ ಡ್ಯಾನ್ಸ್ ಪೂರ ಪಾಪ ಒಂಚೂರು ನರ್ವಸ್ ಉಪ್ಪುಡು ಎಲ್ಲೇ ಮನ್ಪೆ ಆ ಡ್ಯಾನ್ಸ್ ಎಲ್ಲ ಮನ್ಪೆ ಬೊಕ ಆ್ಯಕ್ಟಿಂಗ್ಲ ಮನ್ಪೆ ಮಲ್ಲ ಮಾತ್ರ ಒಂದೇ ನರ್ವಸ್ ನಾರಾಯಣ ಮನ್ಪಿರೋದು ಅಂಚ ನಾಯಲ್ಲ ಒಂಜಿ ಸೆಟ್ ಮನ್ಪೆ ನಾವು ಒಂಜಿ ಇಂಕ್ಲ ಒಂಜಿ ಹೋಲ್ ಫ್ಯಾಮಿಲಿ ಒಂಜಿ ಆ್ಯಕ್ಟಿಂಗ್ ಡ್ಯಾನ್ಸ್ ಪೂರ ಸೂಪರ್ ಆಪುಂಡು ಅಂಚ ಇತ್ತೆ ನನ್ನ ಒಂಜಿ ಎಲ್ಲದ ಒಂಜಿ ಪ್ರಿಪರೇಷನ್ ಒಂಜಿ ಉಂಡು ಬೊಕ ಪೂರೆಗ್ಲ ಒಂಜಿ ಶ್ರೀ ಅಡ್ವಾನ್ಸ್ ಆದ ವಿಶ್ ಮಂತೊಂದುಲ್ಲೆ ಶ್ರೀಕೃಷ್ಣ ಜನ್ಮಾಷ್ಟಮಿಯ ಹಾರ್ದಿಕ ಶುಭಾಶಯಗಳು ಪಣ್ಣದು ನನ್ನ ಅನಿಕುಲು ಅಷ್ಟೇ ನಮಗೆ ತಗೊಂಡು ಯಾವ ಉಂತಲೇ ಒಂದಲ್ಲಿ ದೇವಣ್ಣ ಇಲ್ಲೇ ಮಗಿ ಕ್ಯಾಮರಾಮ್ಯಾನ್ ಅದು ಉಂಟುದಿತ್ತೆ ಬೊಕ್ಕ ನಿಕುಲು ಅಷ್ಟೇನಿಗೆ ಹೆಂಚಿನ ಮನ್ಪೋರ ಮೂಡೆ ಮನ್ಪೋರ ಕೊಟ್ಟಿಗೆ ಮನ್ಪೋರ ಅಂತ ಅಲ್ಲಿ ಕಮೆಂಟ್ಸ್ ಯಾನು ಆಂಡ ಇಡ್ಲಿ ಮನ್ಪೆ ಇದು ನಾನು ಮೂಡೆ ಮನ್ಪೆ ಇದು ನಾನು ಕೊಟ್ಟಿಗೆ ಅನ್ಪು ಈ ಪೂಜೆ ಟೂ ಒಂಜಿ ಮನ್ಪೆ ಅಂಚೆ ಎಲ್ಲದ ಬ್ಲಾಗ್ಡ್ ಎನ್ನ ಅಡಿಗೆ ಮನ್ಪುನೆತ್ತ ಅವು ಎಲ್ಲೇ ರೆಕಾರ್ಡಿಂಗ್ ಆದು ಒಂಜ ಗುರುವಾರ ಇರಲಿ ಒಂಜ ಶುಕ್ರವಾರ ಬರಲೇ ಅವು ಅಪ್ಲೋಡ್ ಆದು ಒಂದು ಇತ್ತೆದ ವೀಡಿಯೋ ಇತ್ತೇನೆ ಒಂದು 9:30 ಬರ್ಪುನೆ ಎಡಿಟಿಂಗ್ ದಯಪಟ್ಟ ಫಾಸ್ಟ್ ಎಡಿಟಿಂಗ್ ಮತ್ತು ಇನ್ನಿಯೇ ಪಾಡ್ವೆ ಅಂಚೆ ಇನ್ನಿಯೇ ಫ್ರೆಶ್ ಅಂಚೆನೆ ಬಕ್ಕೊಂಜಿ ಕುತ್ತರಿಗೆ ಹೋದಲ್ಲ ಭಾರಿ ಖುಷಿ ಅಣ್ಣೆಂಕು ಒಂಜಿ ನಟ್ಟಿ ಬೆಟ್ಟಿಗೆ ಒಂಜಿ ಯಾರು ಒಂಜಿ ಆಶೀರ್ವಾದ ಮಂದೇರೆ ಎಂಕ್ ಅಜ್ಜ ಅಂಚೆ ನಿಕ್ಲೆಗ್ಲ ಯಾನು ನಟ್ಟಿ ಅದೇರಡ ಸೊ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಇಷ್ಟನ ಒಂಜಿ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚೆನೆ ಸಬ್ಸ್ಕ್ರೈಬ್ ಮನ್ಪರೆ ಮಂದಪುಜಿ ಅಂಚೆನೆ ಏರ್ ಮಾತ ಎನ್ನ ಯೂಟ್ಯೂಬ್ ಚಾನಲ್ ಸಬ್ಸ್ಕ್ರೈಬ್ ಮಂದರ್ಪುಲಿ ಅಕ್ಲೆ ಪೂರ ಇಲ್ಲ ನಾ ಉಡಲ್ದು ಇಂಚಿ ಸುಲ್ ಮೇಲು ಇಂಚೆನೆ ನಿಕ್ಲ ಮಾತೆನಲ್ಲ ಸಹಕಾರ ಪಡ ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್.